ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಶೆಟೀಸ್ ಫುಡ್ ಹೆಲ್ತ್ ಬ್ಯೂಟಿ ಯೂಟ್ಯೂಬ್ ಚಾನಲ್. ಮಾತಾಡಲ್ಲ ಎನ್ನ ಚಾನಲ್ಗೆ ವೆಲ್ಕಮ್ ಅಂತಂದು ಇನ್ನಿತ್ತ ರೆಸಿಪಿ ಸ್ಪೈಸ್ಡ್ ಬಟರ್ ಮಿಲ್ಕ್ ಪಂಡ ನೀರು ಮಜ್ಜಿಗೆ ಅಂತ ಪನ್ಪತ್ತೆ. ಸೊ ಒಂದೇನು ಯಾನ್ ನಿಕ್ಲೆಗೆ ಈ ವಿಡಿಯೋಡು ತೋಜಾ ಅಂದಿಲ್ಲ ನಿಕ್ಕ ಬೋಡಾಪಿನ ಇಂಗ್ರೀಡಿಯೆಂಟ್ಸನ್ನ ಏನು ಕೊಡ್ತೆ ಅಂಚನೆ ನೆಟೆ ಯಾನು ಒಂಜಿ ಮಿಕ್ಸಿಗೆ ಒಂಜಿ ಕಪ್ಪಡು ದಪ್ಪ ಮೊಸರು ಆ್ಯಡ್ ಮತ್ತೊಂದೆ ಅಂಚನೆ ಒಂತೆ ಜೀರಿಗೆ ಒಂಜಿ ತುಂಡು ಶುಂಠಿ ನಿಕಲ್ನ ಖಾರಗ ಬೋಡ ಏನತ್ತ ನಿಕಲು ಗ್ರೀನ್ ಚಿಲ್ಲಿನ ಆ್ಯಡ್ ಮತ್ತೊಂದೆ. ಕೆಲವರಿಗೆ ಮಸ್ತ್ ಖಾರ ಇಷ್ಟ ಆಪುಂಡು, ಕೆಲವರಿಗೆ ಖಾರ ಜಾಸ್ತಿ ಇಷ್ಟ ಆಪುಜಿ. ಸೊ ಆಯ್ತ ಪ್ರಮಾಣ ತೂದು ನಿಕಲು ಗ್ರೀನ್ ಚಿಲ್ಲಿನ ಆ್ಯಡ್ ಮತ್ತೊಂದೆ. ನೆಟೆ ಯಾನು ಪಿಂಕ್ ಸಾಲ್ಟ್ ಯೂಸ್ ಮತ್ತೊಂದುಲ್ಲ. ಸೊ ಒಂದಿನ ನೆಟೆ ನಮ್ಮ ಇತ್ತೆ ನೀಟಾದ ನೀರು ಪಾಡಂದೆ ಬ್ಲೆಂಡ್ ಮಂತೊಂದುಗ. ಸೊ ಬ್ಲೆಂಡ್ ಮಂತಿನ ನಮ್ಮ ಒಂಜಿ ಬೌಲ್ಗೆ ಟ್ರಾನ್ಸ್ಫರ್ ಮಲ್ತೊನುಗ. ಇತ್ತೆ ಅವೇ ಜಾರಿಗೆ ನೀರು ಪಾಡ್ದು ಅವೇನು ಬೌಲ್ಗೆ ಆ್ಯಡ್ ಮಲ್ತೊನುಗ. ನಿಕ್ಲೆಗೆ ಈ ಬಟರ್ ಮಿಲ್ಕ್ ಹೊರ ನಿಕ್ಕಲು ಮಲ್ತದ್ದು ಟೇಸ್ಟ್ ಮಲ್ಪಲೆ ನಿಕ್ಕಲು ಡೈಲಿ ಒಣಸಿಗೆ ಒಂದೇನು ಮಲ್ತದ್ದು ಪರ್ಪರ್ ಆತ ಲಾಯ್ಕ್ ಆಪುಂಡು ಪನೊಲಿ ಮಸ್ತ್ ಎಡ್ಡೆ ಬಟರ್ ಮಿಲ್ಕ್ ಕರ್ಡ್ಸಿಡ್ಲ ಬಟರ್ ಮಿಲ್ಕ್ ಮಸ್ತ್ ಎಡ್ಡೆ. ಸೊ ಇತ್ತೆ ನೆಟೆ ಯಾನೊಂಜಿ ಪ್ಯಾನ್ ದೀವೊಂದೆ ಐಕೆ ಎಣ್ಣೆ ಪಾಡೊಂದು ಒಂಚೂರು ಎಣ್ಣೆ ಪಾಡೊಂದೆ ಜಾಸ್ತಿ ಪೊಡ್ಚಿ ಐಕೆ ಸಾಸಿವೆ ಚಟಪಟ ಪನ್ನಾಗ ಐಕೆ ನಮ್ಮ ಕರಿ ಲೀವ್ಸ್ ಆ್ಯಡ್ ಮಲ್ತೊನುಗ. ಕರಿ ಲೀವ್ಸ್ನ ಯಾನಿಂಚ ಎಲ್ಯ ಪೀಸ್ ಕಟ್ ಮಲ್ತೊಂದೆ. ಕರಿ ಲೀವ್ಸ್ ಪಾಡು ನೇರ್ತು ಒಂಜಿ ಎಡ್ಡೆ ಫ್ಲೇವರ್ ಅಂದೆ ಪನೊಲಿ. ಇತ್ತೆ ನೆಟೆ ಒಂತೆ ಹಿಂಗ್ ಪಾಡೊನ್ಗ. ಹಿಂಗ್ ಪಾಡು ನೇರ್ದು ನಮಕ್ ಆ್ಯಸಿಡಿಟಿ ಪ್ರಾಬ್ಲಮ್ಲ ರಿಲೀಫ್ ಆಪುಂಡು. ಅಂಚನೆ ನಿಕ್ಲೆ ಟೇಸ್ಟ್ ಒಂಜಿ ಲಾಯ್ಕ್ ಉಪ್ಪುಂಡು. ಇತ್ತೆ ನೆಟೆ ಯಾನು ಒಂಜಿ ರೆಡ್ ಚಿಲ್ಲಿನ ಆ್ಯಡ್ ಮಲ್ತೊಂದುಲ್ಲೆ. ಒಂದಿತ್ತೆ ನೀಟಾದ ಫ್ರೈ ಆಯ್ ಬೊಕ್ಕ ಪಂಡ ಇತ್ತೆ ಈ ಕರಿ ಲೀವ್ಸ್ ಅಂತ ಕ್ರಿಸ್ಪಿ ಆಯ್ ಬೊಕ್ಕ ಗ್ಯಾಸ್ ಆಫ್ ಮನ್ಪಲೆ ಒಂದಕ್ಕೆ ನಮ್ಮ ಒಂಜಿ ಕೊತ್ತಂಬರಿ ಸೊಪ್ಪು ಆ್ಯಡ್ ಮಲ್ತೊನುಗ. ಕೊತ್ತಂಬರಿ ಸೊಪ್ಪು ಆ್ಯಡ್ ಮಂತಿ ಬೊಕ್ಕ ಲಾಸ್ಟಿಗೆ ನಮ್ಮ ಒಂಜಿ ಒಗ್ಗರಣೆ ಕೊರಕ ರೆಡಿ ಮಂದಿತ್ತಿನ ಒಗ್ಗರಣೆನ ಈಗ ಪಾಡಲೆ ಒಂದೇನು ನೀಟಾದ ಮಿಕ್ಸ್ ಮಲ್ಪಲೆ ಭಾರಿ ಒಂಜಿ ಶೋಕುದ ನೀರು ಮಜ್ಜಿಗೆ ರೆಡಿ ಆತಂಡು ನಿಕ್ಲೆಗ್ ಒಂದೇನು ಒಣಸ್ತೊಟ್ಟಿಗೆ ಆ್ಯಡ್ ಮನ್ಪೊಲಿ ಅತ್ತಂಡ ಇಂಚನೆ ಬಾಜೆಲಾನಗ ಜ್ಯೂಸ್ದ ಬದಲು ಒಂದೇನು ಪರ್ಲೆ ಆರೋಗ್ಯವಾದ ಒಂಜಿ ಹೆಲ್ದಿ ರೆಸಿಪಿ ಇಂದೆ ಪನೊಲಿ. ಆರೋಗ್ಯಗ್ಲ ಮಸ್ತ್ ಎಡ್ಡೆ ನಿಕ್ಲೆ ನನಾತ್ಲ ಎಡ್ಡೆಡ್ಡೆ ವೀಡಿಯೋಸ್ಗು ಎನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮನ್ಪಲೆ. ಅಂಚನೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಂತದ್ದು ಸಪೋರ್ಟ್ ಮನ್ಪಲೆ. ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್. ಇನ್ನಿತ್ತ ಈ ರೆಸಿಪಿ ನಿಕ್ಲೆಗೆ ಮಾತ್ರಗಳ ಇಷ್ಟ ಆದಿಪ್ಪುಂದು ಯಾನು ಎನ್ನುವೆ ನನ್ನದ ನೆಕ್ಸ್ಟ್ ರೆಸಿಪಿಡು ಯಾನ್ ನಿಕಲ್ನೊಟ್ಟಿಗೆ ತಿಕ್ಕುವೆ. ಈ ರೆಸಿಪಿ ಎಂಚಾತನಂದು ಪನ್ಯರ ಮಾತ್ರ ಮರಪೊಡ್ಚಿ ಇಂಕ ಕಮೆಂಟ್ ಸೆಕ್ಷನ್ಡು ಪನ್ನೆ. ಥ್ಯಾಂಕ್ ಯು.